ಟೈಟು. ಪುರ್ಸೊತ್ತು ಅನ್ನೋದು ಸಿಕ್ಕೋದೆ ಡೌಟು. ಅಂತಾನೆ ಆಗುಲ್ಲ ಇವರ ರೂಟು. ಮಾತೇನೆ ಇವರಿಗೆ ಹೊಟ್ಟೆಗೆ ಹಿಟ್ಟು, ಮಾಡ್ಕೊಂಡು ತಿಂತಾರೆ ಬೈಟು ಬೈಟು. ತಂತಾನೆ ಉದುರುತ್ತೆ ಮಾತೆಂಬ ಸ್ವೀಟು, ತುಂತಾನೆ ಇರ್ತಾರೆ ಗ್ರೇಟೋ ಗ್ರೇಟು. ಮಾತಾಡ್ರೋ ಮಾತಾಡ್ರಿ, ಮಾತಾಡ್ರೋ ಮಾತಾಡ್ರಿ, ಮಾತಾಡ್ರೋ ಮಾತಾಡ್ರಿ, ಮಾತಾಡ್ರೋ ಮಾತಾಡ್ರಿ. ಏತುರ್ತದೆ ಯಾಕೆ ಹಂಗಂಬಿದ್ದು? ಏತ್ ಗುಂಡಿ ಬೇಯ್ಪವ ಮಾರ, ಏತ್ತುಗ ಉಳ್ಳದ ಏತಿನ ಗುಂಡಿ ಬೇಯ್ಪವ. ಪುಂಡಿ ಯಾರು ಪುಂಡಿ ಈಗ ನಿನ್ನಗೆ ಕೇಳ್ಪಾರೆ ಪುಂಡಿ ವೆಯ್ಟ್ ಇದು ಆಯ್ತಾ? ನನ್ನ ಪೊನ್ನಿ ಕಂದು ಇತ್ತೆ ನಾನು ನೋಡು. ನಾಯದ ಬಣ್ಣಿಗಳೇ, ನಿನ್ನ ಬಣ್ಣ ನಿಕ್ಕ ತಿಕ್ಕಲ ಊಟ ಉಂಟು. ಯಾರು ಮದುವೆ ಮೇಲೆ ನನ್ನ ಆ ಲೆವೆಲ್ ಲವ್ ಪ್ರೀತಿ ಗೊತ್ತಲ್ಲ, ಆ ಲೆವೆಲ್ ಪುಂಡಿ ಅಂತ. ತೂಕ ಮದುವೆ ಊಟ ಎತ್ಕೊಳ್ಳೋದು. ಯಾರು ಮದುವೆ, ಯಾರು ಮದುವೆ ಅಂದ್ರೆ ಆಳಿನ ಬೇತೆ ಪೊಣ್ಣು ಚಾಯ್ಸ್ ಇದ್ದೇನೆ ನಿನ್ನ ತಾಜ್. ಸರಿಯ ನಾವು. ವಿಧಿಯ ನಾಟಕ, ವಿಧಿಯ ನಾಟಕ. ಹೋಯ್ತು ನೋಡು. ಓ, ವಿಧಿಯ ನಾಟಕ. ಎಷ್ಟು ಮೂಕೆ ಮಾಡ್ತಿದ್ದೆ ನಾನು. ಬದುಕು ಸೂತಕ. ಒಂಜಿ ಒಂಜಿ ರೀಸನ್ ಇದ್ದೆ ಗುರ್ತು ಬಯ. ಹೌದು. ಆಯ್ತಲ್ಲ ಪಂಪುಣ ಪಂಗೆ ಪಂಗ್ ಇಯ್ಯೆ ಪಂಗ್ ಆಯ್ತಲ್ಲ ಪಂಪುಣ ಪಂಗ್. ಇದು ಕೆಲ್ಪಿ. ಸ್ಕಾಲರ್ಶಿಪ್ ಬತ್ತು ನೀನು ಪೂರ ಆಲೆಗೆ ಖರ್ಚು ಅಂತದೆ. ಯಾನೇ ನಟ್ಟುಂಡೆ. ಆಲ ಎನ್ನಾಡ ನಟ್ಟುದು ಇಂಕಲ್ ಓಡೆ ಪೂರ ಅವು ಬೋಡು ಒಂದು ಬೋಡು ಒಂದು ಪೂರ ದೆತ್ತು ಗೊತ್ತಿದ್ಯಾನು ಇತ್ತೆ ಬೋರ್ಚು ಬಂದಾಗ ಆಯ್ತ ಕಾರಣ. ಅವ ಇಂಚ ಅನ್ಪಲ್ ನಂಗೆ ಗೊತ್ತಿದ್ದ. ಪ್ರೀತಿ ಮನ್ಪುಣ ಪುದರಡು ಆಲು ಬುಕ್ಕರು ನಟಿಗೆ ತಿರ್ಕೊಂಡು ಯಾನ ಮೂಲಿಪ್ ಇಂಕ ಅವು ಆಪಿಜಿ ಆಪಿಜಿ ಇಪ್ಪಡ ಎನ್ನ ಪ್ರೀತಿ ಎಡ್ಡ ಪ್ರೀತಿ ಛೆ, ಎನ್ನ ಕಾಸು ಮತ್ತೆ ಮುಕ್ಕುದಿಲ್ಲ. ನಾನು ಯಾನ್ ಏರಡ ನಟ್ಟು ನಟ್ಟು ಒಂದು ಹಾಕ್ತೇನೆ ಸೈತೇ ಪೋಡ ಸಾವು. ಎಲ್ಲ ಬಲ ಮಾರೆ, ಎಲ್ಲ ಕೊಂಡು ತೀರೋದು ಗಾಡಿ ಗುಡಿಯಲ್ಲ. ಈ ಬೇತೆ ಜನ ಇದ್ದೀರಿ ಮತ್ತೆ. ಮದಿಮೆ ಮದಿಮೆ ಅಂತ ಹೇಳಿ ಉದ್ಧಾರ ಆದ್ಮೇಲೆ ಸುರುಕು ನಮ್ಮ ಸಾಧನೆ ಅನ್ಬೋದ. ಸಾಧನೆ ಮುಖ್ಯ ನಮಕ್. ಮದಿಮೆದ ವಿಷಯ ಕೊಡ್ಚಿ ಮದಿಮೆ ಅಣ್ಣ ಪೋಯಂದಿ ಸುರುಕು ನಮ್ಮ ಸಾಧನೆ ಅನ್ಪೋಡು. ನಮ್ಮ ಮೈಂಡ್ ಅವು ಇಪ್ಪೋಡು. ನಮ್ಮ ಸಾಧನೆ ಅನ್ಪೋಡು, ನಮ್ಮ ಒಂದು ಗುರಿ ಮುಟ್ಟೋಡು ಅವು ಇಪ್ಪೋಡು. ಮದಿಮೆ ಮದಿಮೆ ಬುಡು ಆಡೆಗೆ ಮದಿಮೆ ಅದು ಉದ್ಧಾರನೇ ಏರ್ಲೈ. ಸಾಧನೆ ಅನ್ಕೊಂಡು ಅದು ಸೇಮಿಗೆ ಅನ್ಕೊಂಡು ಕೂತ್ಕೊಂಡು. ವಿಶ್ವಾಸ ನಮ್ಮ ಬಾಳೆ ರೊಟ್ಟಿ ಹೊಡೆಯಲ್ಲ ಎಲ್ಲ ಐತಾರ ಪುಡ್ಕೊಳವ. ಅಂದ್ರೆ ಮದುವೆ ಹ್ಮ್. ಸಾಧನೆ ಹೊಡೆಯಲಿ ಸಾಧನೆ. ಸಾಧನೆ ಮಣ್ಣು ಸಾಧನೆ ಏನು ಮಾತ್ರ ಸಾಧನೆ ಅನ್ಪೇರು ಈಗ ದಾಟಿ ಸಾಧನೆ ಅನ್ಪುಡ್ದು ಗೊತ್ತಾಗ ಒಂಜಿ ಮದಿಮೆ ಆಗ್ತದೆ ಬುಕ್ ಒಂಜಿ ಸಾಧನೆ ಅಂತ ಉಂಟು. ಇಲ್ಲ, ಇದು ಸಾಧನೆ ಅಂತ. ಇಕೊಡಿನ ಗಾಡಿ ಓಡಿತ್ತು ಎನ್ನ ಮಗಳೇನು ಶಾಲೆಗೆ ಸೇರ್ತಾರೆ ಕಂಚಲು ಅಲ್ಲಿ ಅವರ ತಿಳ್ಕೊಂಡು ಬರ್ತಾರೆ. ಕೊಂಚ ಮದಿಮೆ ಅನ್ಪಲೆ ಅವ್ನ ಮೊನ್ನೆ ಪಂತದ್ದು ಅವ್ನು ಪೊಣ್ಣು ನೋಡೋದ. ನಿಕ್ಕು ಮಾರೆ, ಅನಿಕ್ ಪನ್ನ ಪೊಣ್ಣು ಆಪುಜಿ ಒರ ಜಾತಕ ಸಮಯ ಬರ್ಪ. ಜಾತಕ ಸಮಯ ಕಲರ್ ಸೋಕು ಊರಿದ್ದಿಲ್ಲ ಇಂಕೊಂಜಿ ಮ್ಯಾಚ್ ಆಪುನ ನಾನು. ಹೌದು ಮಾರೆ. ಸೀರಿಯಸ್ ಅದ ಇಂಕೊಂಜಿ ಮ್ಯಾಚ್ ಆಪುನ ಸೋಕು ಪೊರ್ನು ಎಡ್ಡೆ ಕಲ್ತನವ. ನಾ ತಿಕ್ಕಿನ ಪೊಣ್ಣನು ಮದುವೆ ಆದ. ಇಂಕೊಂಜಿ ಜೀವನ ಇಡೀ ಒಟ್ಟಿಗೆ ಪೊರ್ಚಾ ಒಂಜಿ ಸೋಕುದ ಕಲ್ತನ ಪೊಣ್ಣು ನಾವು ಎಡ್ಡೆ ಆಪುಂಡು. ಎಲ್ಲ ಎನ್ನ ರಡ್ಡೆ ಮಗನ ಬರ್ತಡೇ ಗಮ್ಮತ್ತುಂಡು ಬಲ. ಅದ್ನೇ ಮಗ. ಕೊಂಜಿ ಮದಿಮೆ. ಮನ್ಪುಲೆ. ಅತ್ತುವರೆ ನಿಕ್ಕಿ ಜಾತಕ ಮ್ಯಾಚ್ ಅವಡು, ಕಲ್ಲರ್ ಮ್ಯಾಚ್ ಅವಡು. ಈ ಜಾತಕ ಕಲ್ಲರ್ಗ್ ಮಣ್ಣು ಪಡೋಡು. ಇಂಕೊಂಜಿ ಮದಿಮೆ ಉಂಡು. ಒಂಜಿ ಮದಿಮೆ ಅಂಡ ಸೋಕು ದಿಸೆ ಆಯ್ತು. ಮದಿಮೆ ಅಂಡ ಮದಿಮೆ ಆಂಡ. ಮಲ್ಲ ಮಗಳಿಗೆ ಮದಿಮೆ ಮಲ್ಲ. ಇಂಕೋಣ ಬುಗ್ಗಿತನ ಬನ್ನಿ. ಏ ಹೇಗೆ? ಇಂಕಲ್ಲ ಬೊಗ್ಗದ ಮದಿಮೆ ಮನ್ಪಡ.